ಒನಸ್ಗ್ ಡಿನ್ನರ್ಗ್ ಸುಮಾರು ಟೈಮ್ ಉರ್ದು ಬೊಕ್ಕ ಸಾಲ್ಯಾನೊಂಜಿ ಒನಸ್ ಅವಳು ಎಂಕುಲು ಏತು ಗೊತ್ತುಂಡು ಸುಧಾರ್ನ ಸುಮಾರು ದೂರ ಹೊಡ್ದು ಬರ್ತೀನಿ ಸುಮಾರು ಕ ಇಡೀ ಓಲೊಂಜಿ ಎಡ್ಡೆ ಎಡ್ಡೆ ಪಂಡೊಂಜಿ ನಮಕ್ ಕಂಫರ್ಟ್ ಆಪುನಂಚಿನ ರೆಸ್ಟೋರೆಂಟ್ ರೆಸ್ಟೋರೆಂಟ್ ಉಂಡಾ ನಾಡೊಂದು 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 ಬರ್ತಾ ಒಲ್ಪಲ ತಿಕ್ಕಿಚಿ ಲಾಸ್ಟಿಗೆ ನಮ್ಮ ಬೀಚ್ ರೋಡಿಗೆ ಬರ್ತಾ ಸುಮಾರು ಟೈಮ್ ಉಂಟು ಬೊಕ್ಕ ಮೇಲೆ ಮನಸ್ಸು ಮಲ್ತೇವೆ ಅದೇ. ತಂಗಡಿ ಕಬಾಬ್ ನಿಕ್ ತಂದೂರಿಯಾ ಮಲ ಮಲ್ಲಪುರ ಮಟನ್ ಸೂಪ್ ಉಂಡಾ ಸೂಪ್? ತಂಗಡಿ ಬಣ್ಣ ಮಲ್ಲ. ತಂಗಡಿ ಬಣ್ಣ ಕಲ್ಮಿ ಬಂಡೆ. ಇಲ್ಲ. ತಂಗಡಿ. ಮೂಜಿ ಪೀಸ್ ತಂಗಡಿ ಕಬಾಬ್ ಸೂಪರ. ತಂದ್ ರೊಟ್ಟಿ, ತಂದ್ ರೊಟ್ಟಿ. ಸೂಪರ್. ತಂದ್ ರೊಟ್ಟಿ. ತಂದೂರಿ ರೊಟ್ಟಿ. ಆಜಿ ರೊಟ್ಟಿ. ಆಜಿ ರೊಟ್ಟಿ. ಫುಲ್ ಉಂಟು ಪೂರ ಕೊಡು. ಸುಮಾರು ಸಮಯದ ಬೊಕ್ಕ ಮನಸ್ಸು ಮಂತೇರಿ ಸುಮಾರು ಪಾರ್ಟಿ ಕೊರ್ರೆ ಇತ್ತುಂಡಾರು ಅವು ಏಪ ಗೊತ್ತು ನ್ಯೂ ಇಯರ್ ಅದೇ ಆರು ಮೊಬೈಲ್ ದೆತ್ತರ ಐತ ಗೊತ್ತುಜೆರು ಅಂಗಡಿ ಪೂಜೆದ ಒಟ್ಟಿಗೆ ಸುಧಾರಿ. ಅಂಗಡಿ ಪೂಜೆದ ಗೊತ್ತುಜೆರು ಅರ್ಧಕ್ಕೆ ಬೊಕ್ಕೊಂದು ಐತೆ. ಆಯ್ತು. ಅತ್ತ ಅಂಗಡಿ ಪೂಜೆ ಅವು ಆಯ್ದ ಪೂಜೆ ಅಂಗಡಿ ಪೂಜೆದ ಮೊಬೈಲ್ ದೆತ್ತಿಲ್ಲ ಬೊಕ್ಕೊಂಜು. ಸೀಟು ಜಾಲ ಸೀಟು ಜಾಲ ಸೀಟು. ಅವು ಹತ್ತು ಒಯ್ತನ ಬಾಕಿ ಇತ್ತು ನಾನು ಇಡೀ ಮನಸ್ಸು ಮಲ್ತೇರಪ್ಪ ದಾದನ ಪುಣ್ಯ. ಬಿರಿಯಾನಿ ಉಂಪುನವು. ತೂಲ ನಿಕ ಹೂ ಬೋಡ ಓಪನ್. ಚಿಕನ್ ಬಿರಿಯಾನಿ. ಫಿಶ್ ಐಟಮ್ ಎಂಕ್ಲು ಏತ್ ನಾಡಿಯ ಲೋಕ ಎಂದೆಟ್ ಗೂಗಲ್ಡ್ ಕೂಡ ಪಾಡಿ ಎಂಕ್ಲೆ ಓಲ ತಿಗಿಜಿ. ಹೈದರಾಬಾದ್ ತಿಂತಾನ ಬಿರಿಯಾನಿ ದಮ್ ತಿಂತಾನ. ಇನ್ನು ಏಪಲದ ಗೊಚ್ಚಿ. ಏಪಲದ ಬಿರಿಯಾನಿ. ಬಿರಿಯಾನಿದ ಬದಲು ಬೇರೆ ದಾಲ ತಿಂತಾನ. ಅಂಚೆ ಮನಸ್ ಮಂತೇರು. ಏನ್ ಗೊತ್ತು ಎಂಕು ಎಂಕುಲು ತಂಗ್ ಐಕ್ ಕಾಪು ಚಿಕನ್ ಚಿಕನ್ ಒಂಜಿ ಪಂತುಂಡ ತವೇನು ಕಾಪು ಇಂದು ನಂದು ಬಂಡಾಸ್ ಶುರು ಗೊತ್ತು ಇಂದು ಬಂಡಾಸ್ ಬಂಡಾಸ್ ಪೆಪ್ಪರ್ ನಮ್ಮನೆ ಎಣ್ಣೆ ಎಗ್ ಪರೋಟ ಎಣ್ಣೆ ಕಲಪದಿ. ಕಣ್ಣು ತಿಂಗಿ ಐತನ. ಸೇಮ್ ಒಂಜೇ ಲಕ್ಕ ಅಂಚೆ ಮಲ್ಲ ಪ್ಲಾಸ್ಟರ್ ಐತಂದು ಐಕ್ ಫಸ್ಟ್ ಏಡ್ ಮಲ್ದೇರ. ಈ ಹೋಟೆಲ್ನ ಕ್ಯಾಬೇಜ್ ಹೋಟೆಲ್ನ ಕ್ಯಾಬೇಜ್. ಕೋಲ್ಡ್ ಕೋಲ್ಡ್ ಉಂಟು ಚಟ್ನಿ. ಚಟ್ನಿ. ಲಾಸ್ಟ್ ಟೈಮ್ ನಾನು ಮಲ್ತಿನ ಅಂದೆ ಕೇಂದಿತ್ತೇರು ಹೌದಾ? ಪ್ಲಾಸ್ಟರ್ ಮಾಡಿ. ಲಾಸ್ಟ್ ಟೈಮ್ ನಾನು ವ್ಲಾಗ್ ಮಲ್ತಿತ್ತರ ಅಪ್ಪ ಕೇಂದಿತ್ತರ ಹೌದಾ ಆದ ಡಿಶ್ ನಿಂಕಪ್ಪ. ತಂಗಡಿ ಕಬಾಬ್. ತಂಗಡಿ ಕಬಾಬ್ ತಂಗಡಿ ಕಬಾಬ್ ಒಂದು ಪಂತ್ ಜಾನ್ ಗೊತ್ತುಜ್ಜಿ ಇಂಚ ಪತೊಂದು ಬೆಚ್ಚ ಉಂಡು. ತಿರ್ಬೆ. ರೊಟ್ಟಿ ಮಾಡ ಮೂಜಿ ರೊಟ್ಟಿ ಮೂಜಿ ಬನ್ನೆ. ಹೌದಾ ಅಪ್ಪುಲೆ ಸರ್ವ್ ಮಾಡ್ತೀನಿ. ಬತ್ತ ನಾನು. ಇತ್ತದ ಖಾರ ಅಂತ ಕಪ್ಪು. ಇತ್ತದ ಕಾರ್ ಕೆಂಪು ಎಕ್ಕಾಟದ. ಎಂತ ಕಪ್ಪು? ಎಕ್ಕಡ್ದ ಬೊಲ್ದು ಸ್ಟಾರ್ಟಿಂಗ್ ಬೊಕ್ಕ ಲಾಸ್ಟ್ ಎಂಡಿಂಗ್ ಚಿಕನ್ ಹೋಗಿತ್ತು. ಬಚ್ಚಿ. ನಾನು ಯಾನಿಗೆ ಪಾರ್ಟಿ ಬಾಕಿ ಇತ್ತು ನಿಂಕಿತ್ತೆ ಪನ್ನಾಗ ನೆನಪ. ನಾನು ಕೊಟ್ಟು ಐಫೋನ್ ಪಾರ್ಟಿ ಅದೇ. ಮುಂಕುಟ. ಅವಂಚ ಇಜ್ಜನಾಗಲಿ ಬಾಂಡಿ ಇದೆ ಬಾಂಡಿ. ಇಜ್ಜಿಮೆ ಇಜ್ಜೆ ಬರ್ಕೊಂಡು. ಸ್ವೀಟ್ ಪರ್ರೆ ಮಲ್ಲೆ ಅಕ್ಲಿಗೆ ಅಕ್ಕನೆ ಹಾಕುಜಿ ಮನಸ್ಸಾದ ಸ್ವೀಟ್ ಪರಿ ನಾವು ಡೈಜೆಸ್ಟ್ ಆಪುಜಿ. ಇದು ಲಾಸ್ಟ್ ನನ್ನ ಮರ್ಪುಜಿ. ಇಂದು ಚಪ್ಪೆ ಆಯ್ತು ಅಂದ್ರೆ ಅದು. ಇರಿ ಬಾಕ್ಲ. ಇಲ್ಲದ ಹೆಲ್ದಿ ಜ್ಯೂಸ್ ಮಾತ್ರ ಬರ್ತವೆ ಬಣ್ಣಾರು. ತೆಕ್ಕರೆ ಜ್ಯೂಸು, ಜ್ಯೂಸು. ಎಂಕೊಚ್ಚಿ ಎಂಕೊಚ್ಚಿ. ಚೂರು ಟೇಸ್ಟ್ ಓಡು ಗ್ರೇವಿ ಕೊರಪೆ ಅಂತಾರೆ. ರಾಯ್ತ ಮಾತ್ರ. ಮುಖ ರಾಯ್ತ. ಇನ್ನು ಲಾಸ್ಟ್ ಎಂಕೂಲುಂಡ ಪೂರ ಖಾಲಿ ಮಾತ. ಈತ ಖಾಲಿ ಆಯ್ತು ಜೀನ ನಂದು ಫುಲ್ ಖಾಲಿ. ಈತ ಪತ್ತಂಜ ಒಂದು ಗೊತ್ತಿಜ ಗಂಟೆ ಮಗ ಇನ್ನು ಎಂಕುಲೆ ಬಂದ್ ಮಲ್ದು ಹೋಗಿ ಕೈದೆಕ್ಕು ನಂಜಿ ಜಾನ್ ಕೈದೆಕ್ಕಿರೋ ಇಚ್ಚಿ ಅದೇ. ನಾಳೆ ಬಂದಿ ಗುಳಿಗೆ. ಏರ್ಮಲ ಗಾಡಿಲಿ ಇಜ್ಜಲ್ಲ ನಾವು ಪಂಡಿಜ ನಮ್ಮನೆ ಲಾಸ್ಟ್ ನಮ್ಮನೆ ಬಂದ ಅಂತಾರಲ್ಲ. ತೂರ್ಲಗೆ ತೂರ್ಲಗೆ ಪುನ್ನ ಜನ ಫುಲ್ ಖಾಲಿ ಬೀಸ್ ರೋಡ್ ಫುಲ್ಲು. ಇದು ಏತು ಫ್ಲೋರು?